ವಾಕಿನ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಇದರ ನೂತನ ಕಚೇರಿಗೆ ಅದ್ಧೂರಿ ಚಾಲನೆ. ಹೇಗಿತ್ತು ಈ ಸಮಾರಂಭ? ಈ ಸ್ಟೋರಿ ನೋಡಿ. ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಕಳೆದ 9 ವರ್ಷಗಳಿಂದ ಸೇವೆ ನೀಡುತ್ತಿರುವ ಹೆಸರುವಾಸಿ ಸಂಸ್ಥೆ ವಾಕಿನ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಇದರ ನೂತನ ಕಚೇರಿ ಮಂಗಳೂರು ನಗರದ ಮಲ್ಲಿಕಟ್ಟೆಯ ಸಿಮ್ ಸೆಂಟರ್ ಕಟ್ಟಡದ ಮೊದಲ ಮಹಡಿಯಲ್ಲಿ ಶುಭಾರಂಭಗೊಂಡಿತು. ನೂತನ ಕಚೇರಿಗೆ ವಾಕಿನ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮುಖ್ಯಸ್ಥರಾದ ನವೀನ್ ಡಿ ಪೌಲಾ ಅವರ ತಾಯಿ ಐರಿನ್ ಡಿ ಪೌಲಾ, ಅತ್ತೆ ಹಿಲ್ದಾ ಕುಟಿನ ಇತರ ಗಣ್ಯರು ಸೇರಿ ರಿಬ್ಬನ್ ಕತ್ತರಿಸಿ ಉದ್ಘಾಟಿಸಿದರು. ಬೆಂದೂರ್ ಸೇಂಟ್ ಸೆಬಾಸ್ಟಿಯನ್ ಚರ್ಚ್ ಧರ್ಮಗುರು ಫಾದರ್ ವಾಲ್ಟರ್ ಡಿಸೋಜಾ, ಆತ್ಮಜ್ಯೋತಿ ಆಶ್ರಮ ಮತ್ತು ಸಮಾಲೋಚನಾ ಕೇಂದ್ರದ ಸುಪೀರಿಯರ್ ಫಾದರ್ ಡಾಲ್ಫಿ ದೇವದಾಸ್ ಸೆರಾವೋ, ಫಾದರ್ ಪೀಟರ್ ಸಿಪ್ರಿಯನ್ ಡಿಸೋಜಾ ಸೇರಿ ಆಶೀರ್ವಚನ ನೀಡಿ ಶುಭ ಹಾರೈಸಿದರು. तुझी पातयो आणि मुकल्या ताच्या वावराक मिसावाक योजनाक मुखार वेताना आज आमी ताका आनी ताच्या कुटुंबाक ताच्या सांगाता वावुरच्या सर वावराड्यांक तुज्या पांयांतळी समर्पण आमी मागता. ताणी हाती घेवच्या सर्व निर्धाराचेर तुजे वेसांव घाल. यशस्वी ताका लाभय. सरितीच्या वायटांतले विघ्नांतले नश्टांतले आनी लुकसानांतले सदांच ताका राख आनी सांबाळ. पवी सभे थंय ताका सो मोग आनी हुस्को, तुजे थंय ताका सो भक्त आनी भावार्थ तूं पळय आनी ताच्या ह्या सर्व देणयांक विशेष रितीन ताणें हाती घेवच्या सर वावरांक ताका जय दिवन तूं ताका राख आनी सांबाळ. आनी अशें नई सापणाचेंच बरेंपण, बगार समाजाची उदरगती, दुबळ्या धाकट्यांचो मोग, गरजेवंताक आदार, धराळमापान दिवन ताणें येदोळूच तुजी सुवार्ता प्रगट केल्या. मुखल्याय दिसांनी कसो तूं ताचे थंय उदार जालाय, तशेंच दुबळ्या धाकट्यां थंय उदार जावन तांकांय आसरो मेळो, तांच्याय कश्टा आकांतांक स्पंदन करून तुजें वर्तें देणें मोग तांचे थंय वांटून घेवन तुका आनीकी सरीत महिमा दिवचे भाग तूं ताका फावो कर. ಇನ್ನು ವಾಕಿನ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮುಖ್ಯಸ್ಥ ನವೀನ್ ಡಿ ಪೌಲಾ ಅವರ ಪತ್ನಿ ಸೆಲ್ಮಾ ಡಿ ಪೌಲಾ ಮಾತನಾಡಿ, ಸಂಸ್ಥೆಯು ಕಳೆದ 29 ವರ್ಷಗಳಿಂದ ಜಿಲ್ಲೆಯ ಜನರಿಗೆ ಗುಣಮಟ್ಟದ ಸೇವೆ ನೀಡ್ತಾ ಇದ್ದು, ನಗರದಲ್ಲಿ ಇದೀಗ ವಾಕಿನ್ ನಿರ್ಮಾಣ ಮತ್ತು ವಾಕಿನ್ ಐಕ್ಯ 2 ನೂತನ ಯೋಜನೆಗಳು ಪೂರ್ಣಗೊಳ್ಳಲಿದೆ. ಜಿಲ್ಲೆಯ ಜನರ ಸಹಕಾರ ಇನ್ನಷ್ಟು ನಮಗೆ ಸಿಗಲಿ ಎಂದು ಹೇಳಿದರು. Our new office of the Walk-in Builders and Developers today has been inaugurated at Sim Center next to Jugal Towers, Malikatta Circle, Mangalore. We have been in this business for the past 15 years. We thank all our customers and patrons for having faith in us and supporting us. Our new projects are going on in IKEA in Vikarnakatta and Nuantla at Pandeshwar and Walk-in Nirvana at Karavali Lane, Kaibatta. So all of you have supported us. Thank you for the same. ಕಾರ್ಯಕ್ರಮದಲ್ಲಿ ವಾಕಿನ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮುಖ್ಯಸ್ಥ ನವೀನ್ ಡಿ ಪೌಲಾ, ಸಹೋದರ ಕೆವಿನ್ ಡಿ ಪೌಲಾ, ರೋಹನ್ ಕಾರ್ಪೊರೇಷನ್ನ ವ್ಯವಸ್ಥಾಪಕ ನಿರ್ದೇಶಕ ರೋಹನ್ ಮೊಂತೆರೋ, ದೈಜಿವರ್ಲ್ಡ್ ಸಮೂಹ ಸಂಸ್ಥೆಗಳ ಸಂಸ್ಥಾಪಕ ವಾಲ್ಟರ್ ನಂದಳಿಕೆ ಮತ್ತಿತರರು ಉಪಸ್ಥಿತರಿದ್ದರು.